ಹಾಯ್ ಗಾಯ್ಸ್, ದೋಸೆ ಅದು ಪುರಾಂಡ್ ಬೇಲೆ ಹೊರತ್ತ ಭಜನ ಪುರ ತೆಕ್ಕದು ಪುರಾಂಡ್ ಗಂದು ಕಚ್ ಬೆಚ್ಚಾಂಡ್ ಗಂಜಿ ಬೆಚ್ಚ ದೀತೆ ಅಂಚ ಇನಿ ಸಂಡೆ ಇನಿ ಬಸ್ ಇಜ್ಜಿ ನೆಟ್ಟದ ಸಂಡೇ ಪಲೆಂಕಲ್ನ ಬಸ್ ಇಪ್ಪು ಜ ಇಜ್ಜಿ ನನ್ನೆ ಇಪ್ಪು ಅನ್ನ ನೊಟ್ಟು ಪೋಪುನ ಸಂಡೆ ಇನಿ ಅನ್ನೆಲ್ಲ ಇಜ್ಜಿ ಇನಿ ತೋಡು ಎಂತೆಲ್ಲ ಪೋಡು ಅಂಚಿ ರೋಡು ಗೊತ್ತಲ್ಲ ತಿಕ್ಕೊಂಡ ಇಟ್ಟೆ ಪೋಡು ಅಂಚ ಐತ ಗಂಟೆ 7 ಕರೀಂಡು ಸಂಡೆ ಅದೇ ಸಂಡೆ ಅಂತ ಲೇಟ್ ಬೇಲೆ ಪುರ ಅಲ್ಲ ನಲ್ಲ ರಡ್ಡು ಕುಂಟಾಡ್ದಾರುಂಡು ಕುಂಟಾಡ್ದದು ಬೊಕ್ಕ ಪಿದಡ್ನ ಕಂಡೆ ಕಾಂಡಿನಿ ಬರ್ಸ ಇಜ್ಜಿ ಕೋಡಲ ಅಂತ ಇತ್ತಿಜಿ ಬರ್ಸ ಇನಿಲ್ಲ ಇಜ್ಜಿ ಇನಿ ಬೊಕ್ಕ ಪಂಡ್ರಾಬ್ಜಿ ಮಧ್ಯಾಹ್ನ ಬೊಕ್ಕ ಇಂಚ ಬರ್ಸ ಬರ್ಪುಂಡ ಇಜ್ಜ ಅಂದು ಅಂಡ ಇನಿ ಅಂತ ತೂನಗ ಕಾಂಡೆನೆ ಬರ್ಸ ಇಜ್ಜಿ ಇಜ್ಜಿಂಡ ಕಾಂಡೆನೆ ಬರ್ಸಿತ್ತು ಅಂಚ ಗೈಸ್ ಅಂಚ ನನ್ನ ಪಿದಡ್ನತ್ತು ನಾ ಕುಂಟಾಡ್ದು ರಡ್ಡು ಕುಂಟಾಡ್ದದು ಬೊಕ್ಕ ಪಿದಡ್ನು ಕೋಡೆ ರಾತ್ರಿ ಪಿಜಿನು ಗೊತ್ತುಂಡೆ ಈಗ ನೆಟ ಜಪ್ಪುನ ಅಲ್ಲಿ ವೈಟ್ ಕಲರ್ದ ಪಾಡ್ತುಂಡತ್ತಲ್ಲ ಇನ್ನು ಅಲ್ಪನೆ ಪಿಜಿನಿ ಅಂಕ ನೆಟ ಬತ್ತು ತುಚ್ಚು ಒಂದುಂಡು ಈರತ್ತು ಪಿಜಿನಪ್ಪ ಒಂಜಿ 4 ಗಂಟೆ ಆಯ್ತು ನಾನು ಆ ಪಿಜಿನ ಜಪ್ಪು ನಡೆಗೆ ಬರೋಡ ಅಂಚ ಗೈಸ್ ದಸ್ತಿನ ಉರ್ದುದ ದೋಸೆ ಅವು ತಿಂದೆ ಜಡನಿ ಚಾಪರ್ನಾಗ ತಿಂದೆ ಜಡನಿ ನೀ ಔಟಿಂಗ್ ಉಂಡು ಎಂಚಪ್ಪು ಎಪ್ಪುಂಡು ಗೊತ್ತುಜ್ಜಿದ ಪಂಡ ಲಾಸ್ಟ್ ಟೈಮ್ ದಾಲೈತಿಜ್ಜಿ ಬೇರ ಈ ಸರಿ ಸೆಕೆಂಡ್ PUC ಅಂತ ತೂಡು ಇನಿ ತನ್ನ ಇಪ್ಪುಂಡ ಅಂತ ನನ್ನ ಜೋಕುಲು ಉಂಡತೆ ದುಂಬಾಂಡ ಬಾರಿ ಎಂಗ್ಲೆ ಔಟಿಂಗ್ ಪಂಡನೆ ಸಾಕ ಉಂಟುಂಡು ಅಂಚ ಉಂಟುಂಡು ಇತ್ತದ ಅಂಚ ಇಜ್ಜಿ ಒಲ್ಲ ಸ್ಟಾರ್ಟಿಂಗ್ ಆದ ಐತೆ ಸುರು ಆದ ನನ್ನ ಜೋಕ್ಲೆ ಗೊತ್ತಾವಡತಿ ಅಂಚ ಅದ ಗೊತ್ತು ತೂಕ ಐಟಮ್ ಪೂರ ಪಾಡ್ದಿಪ್ಪೊಡಿನಿ ಅಂತೆ ನನ್ನ ಶಾಪ್ ಪೋದು ಬೊಕ್ಕ ತೂಕ ಸೊ ಎಲ್ಲತ್ತೆ ನಾನು ಕುಂಟಾಡ್ದದು ರಪ್ಪ ಪಿದಾಡ್ದು ದೊಡ್ಡ ಬರೋಡತೆ ಮಾರ್ಗೊಡಂಡ ಅಂಚ ಅದೇ ಪೋಡು ಅಲ್ಪ ಒಂಜಿ ನಾಯಿ ಉಂಡು ಆ ನಾಯಿದ ಪೋಡಿಗೆ ಅಂಚ ಜಿನ ಪೋಡಿ ಅಂತ ಇದು ನಾಯಿ ತುಚ್ಚರ ಬರ್ಪು ಕಟ್ಟಪಾಡ್ಬೇರು ಹಾಕಲು ಭಯಾನ ಕಟ್ಟಪಾಡ್ಬೇರು ದಿನಲ್ಲ ಕಂಡೆ ತಿಕ್ಕು ಜೊತೆಗಳು ಕಟ್ಟಾರೆ ರಾತ್ರಿ ಬಿಡ್ಬೇರು ಅಂಚ ಗೈಸ್ ತುಕ ಪಕ್ಕ ಪೋನಾಗ ತಿಕ್ಕುವೆ ಇಜಿಂಡ ಶಾಪ್ ಹೋದ ಬಕ್ಕನಿ ತಿಕ್ಕ ಹಾಯ್ ಫ್ರೆಂಡ್ಸ್ ಒಂದು ನೆಕ್ಸ್ಟ್ ಡೇ ಅವೇ ಕೋಡೆದ ಪಂಡ ಕೋಡೆ ಇಲ್ಲದ ದೋಸೆ ಮಂತದ್ದು ಪಿದಾಡೊಂದು ಬರ್ಪಂದು ಪಂದಿತ್ತೆ ಪಿದಾಡೊಂದು ಬೈತೆ ಬಸ್ ಇಜ್ಜಾಂಡು ನಡ್ತೊಂದು ಬರ್ಪಂದು ನಡತೊಂದು ಬನ್ನಾಗ ಅರ್ಧ ಮುಟ್ಟ ಬನ್ನಾಗ ಗಾಡಿ ತಿಕ್ಕಂಡು ಎಂಕ್ ನಲ್ಪದಾನೆ ಆಕಲು ಉಂತಾದಿ ನಾನು ಬೆದ್ರ ಮುಟ್ಟಲ್ಲೇ ತಾತೀರಿ ಸೊ ಅಂಚ ಬೆದ್ರಾಗೆ ಅಂತೂ ಬತ್ತಿತ್ತೆ ಬೆದ್ರಾಗ ಬತ್ತೈತದ ಆಯ್ಬೇಕು ಔಟಿಂಗ್ ಶುರು ಆಯ್ಬೇಕ ಬಯ್ಯ ಮುಟ್ಟಲ್ಲ ಔಟಿಂಗ್ಗೆ 5 ಗಂಟೆ ಮುಟ್ಟಲ್ಲ ಸೊ ಕೋಡೆ ಫುಲ್ಲು ಬಿಸಿ ಬಂಡದದೆ ಬೂರು ದೆತ್ತೊಂಜೀರಿ ಏರ್ಲ ಬರ್ಪೇರು ಜೋಕುಲು ಮಾತ್ರ ಬತ್ತದ ಮೂಲ ರಾಶಿ ಬೂರುವೇರು ದೆತ್ತೊಂದು ಒಂಜಿ 2 ಜನ ಇಟ್ಟು ದೆತ್ತೊಂದುವೇರು ಆಂಡ ಎಂಕ್ಲೆಗೆ ಉಂಟೋ ನೋಡತ್ತೆ ಕಾಂಡ ಹಿಡ್ದು ಬಯ್ಯ ಮುಟ್ಟಲ್ಲ ಉಂಟುದುಂಡತ್ತೆ ಬಯ್ಯ ನಗ ದಾಲ ಬಲ್ಲಿ ಈಗ ಆತೊಂಜಿ ಸಾಕು ಆಪುಜಿ ಕೋಡೆದಾದನ ಮಸ್ತ್ ಸುಸ್ತಾತನ ಮಸ್ತ್ ಬಂಡ ಈ ಬೆರಿ ಶೆಟ್ ಪುರ ಇಟ್ಲ ತೀರುಜಿ ನೆಟೆ ಭುಜ ಅಂದು ಪೂರ ಶೆಟ್ ಅಂತುಂಡು ಬೊಕ್ಕ ಬಯ್ಯಾಡ ಪೋನಾಗಲ್ಲ ನಡತೊಂದು ಪೋನಾಗ ಒಂಜಿ ಹೂವ ಗಾಡಿ ತಿಕ್ಕಂಡು ಅಂಚ ಅದು ರಪ್ಪ ಪೋದೆತ್ತಿಯ ದಾಲ ಬಲ್ಲಿ ಕೋಡೆ ವೀಡಿಯೋ ಮಂದನೆ ಇಜ್ಜಿ ಅಂಚ ಇನಿ ಸೋಮವಾರ ಅಂಚ ಬತ್ತದು ಆಗ್ತದ ಒರೆಸದ ದೀಪದಿ ದಾಂಡ್ ನನ್ನ ಕೋಟೆದ ಚೂರು ಅಂಚಿಂಚಾತನತೆ ಚಲ್ಲಪಿಲ್ಲಿ ಆತನತ ಇನ್ನೊಂಚೂರು ಸರಿ ಕಟ್ಟ ದಿಯೋಡು ಬೊಕ್ಕ ತಿಂಡಿಲದ ಅಲೆಜ್ಜಿ ಕೋಡೆ ದೋಸೆ ಮಂತಿತ್ತತೆ ಅವೇ 2 ದೋಸೆ ಒರಿತಿತ್ತಂಡ್ರಿ ಯಾನ ಇನ್ನು ಕನದಿಜ್ಜಿ ಅದ್ರ ನನ್ನ ತೂಡು ತಿಂಡಿದಲ್ಲ ಕನ ಓಡು ಕಾಂಡೆ ಉಣರ್ಲ ಆಯ್ತ ಮಸರಾಂಡು ಉಂತೆ ಒಂದು ತೆಲಿ ಬರ್ನಿ ನಾನು ಉಣರೆ ಕಾಂಡೆ ದಾದನ ಬಾಸ್ತು ಸುಸ್ತು ಪಂಡ ಏಪಲ ಎಂಗುಲು ಕುಲೋಂದೆಪ್ಪುನತೆ ಒಂಜಿ ದಿನ ಅಡಿಮೇಲಾಂಡ ಅಂಚೆನೆ ಏಪ ಗೊರ ಬೆಲೆ ಅನ್ಪುನಕ್ಲೆಗೆ ಜಾಸ್ತಿ ಸುಸ್ತುಗೆ ಅಂಚ ದಿನೋಲ ಬೆಲೆ ಅಂತ ಅಂತಿನಕ್ಲೆ ಸುಸ್ತು ಕಮ್ಮಿ ಅದೇ ಗೈಸ್ ಅಂಚ ಕೋಡೆ ವೀಡಿಯೋಲ ಅಪ್ಲೋಡ್ ಮಂದಿಜ್ಜಿ ವೀಡಿಯೋ ಎಡಿಟ್ ಮನ್ಪರ್ಲ ಪುರ್ಸೊತ್ತಿಜ್ಜಿ ಇಂಚ ಫುಲ್ ದಿನೋಲ ಇಂಚೆನೆ ಎತ್ತಂಡ ಯಾನು ಯೂಟ್ಯೂಬ್ ಮನ್ಪುಲೆ ಕಡೆ ಇಜ್ಜಿ ದಾಯಪಂಡ
ಬಿಸಿ ಇಪ್ಪತ್ತೆ ಬೇಲೆಡು ಐತೆ ಮೂಲು ಫ್ರೀ ಉಲ್ಲ ಅಂತ ಎನ್ನಂಜಿ ಯೂಟ್ಯೂಬ್ ಸೈಡ್ ಸೊ ಅಂಚ ಒಕ್ಕ ತೂಕ ದಾದ ಅಂದು ದಲ ಇತ್ತಂಡ ತಿಕ್ಕಗ ಅಕ್ಷತಗ ಕೊಡೆ ಎಂಚೆತ್ತಡು ಅಂದು ಒಕ್ಕ ಪೋದು ಕೇನ್ಗ ಇತ್ತೆ ಬತ್ತಿ ನಾಟ್ರತೆ ಇತ್ತೆ ಕಾಂಡೆ ಕಾಂಡೆ 9:30 ಅಂಡ ಅತ್ತೆ ಅಚ್ಚ ಗೈಸ್ ಬೇರೆ ಬೇರೆ ಬಡ್ಡ ಕಂಡ ಬಟ್ಟೆ ಬೇರೆ ಬೇರೆ ದಾದಿಟ್ಟಂದು ಗೊತ್ತಾಗ್ತಿ ಬೊಕ್ಕ ತಿಕ್ಕ ರಾಣಿಲು ಮೂಜಿ ರಾಣಿಲು ಈ ಬಿಲ್ಡಿಂಗ್ದ ತುಲೆ ರಾಣಿಲೆ ಅಂತೂವರೆ ಮೂಲು ರಾಜನಕಲು ಮುಜ್ಜನ ಅಕ್ಷತಾ ಝೂಮ್ ಎಷ್ಟು ಝೂಮ್ ಅಂದಿದ್ದೆ ಮೂಜಿ ರಾಜನಕಲೆ ಆಯ್ನೆ ಒಂದು ವಿಡಿಯೋ ಒಂದು ಕ್ಯೂಟ್ ಉಂಡಾಯ್ತು ಕಪ್ಪು ಕೊಲ್ತಿದ್ದ ಎಂತ ಗಲಾಟೆ ಏನವ್ರಿಯನ್ನ ಬ್ರೇಕಪ್ ಸರಿ ಆಯ್ತಾ ಇವತ್ತೇನು ಸಾಂಗ್ ಹಾಕ್ಲಿಲ್ಲ ಎಂತಾಯ್ತು ಅಲ್ಲ ಅಲ್ಲ ಮುಗಿ ಇಜ್ಜಿ ಕೂಡ ಹಾಕಲ್ನ ಈಗ ಪೋಯಲು ಇಂಚಿ ಇವತ್ತು ಅನ್ನದೆ ಅಪ್ಪೆ ಬರ್ಪಾರ ನಿನ್ನ ಮಮ್ಮಿ ಬರ್ಪಾರ ಕ್ಯೂಟ್ ಉಂಟು ಅವ್ರು ತಿಂದಾರತ ಏರ್ಬಾರ ದೆಪ್ಪರ ಓಲೊಟ್ಟಿ ಒಡ್ಡಿಲ್ಲ ಕೊಲ್ಲ ಏರ್ ದೆಪ್ಪರ ತೊಟ್ಟೆ ಅಪ್ಪ ಇಂಚಿನ ಒಂಜಾಕಲ್ ಕೊನೋಯ್ನಿ ಅತ್ತ ಮುರಾಣಿ ಒಡ್ಡಿ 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 ಸುಂದರ ಒಡ್ಡಿ ಸುಂದರ ಬೆಲ್ಲಿ ಡ್ಯಾನ್ಸ್ ಬೆಲ್ಲಿ ಡ್ಯಾನ್ಸ್ಗೆ పొరల క్లీన్ ఉల్ల మాత్రం క్లీన్ ఉల్ల ಅಲೆಗ ಮಕ್ಕಳು ದಾದಯ್ಯ ನುಪ್ಪು ಮಾಡಿಯರು ಕೂಡ ಡ್ಯಾನ್ಸ್ ಎಲ್ಲ ಮನ್ಕೊಡ ಅಂದ ಕುಲ್ದುಂತುಲೆಗೆ ತೋಜು ನಿನ್ನ ಕಜಿಪುಡು ತೆತ್ತಿ ಇನ್ನೇನು ಆಟ ತುಪ್ಪನ ಆಟದ ಫ್ಯಾನ್ ಅಲ್ಲ ಅನ್ನೇನು ಯೂನಿಫಾರ್ಮ್ ಪಡ ಇದು నాకు ಯೂನಿಫಾರ್ಮ್ ಬ್ಲೂ ಕಲರ್ ಅಕ್ಕದ ಎಲ್ಲೋ ಬರ್ದಿನಿ ಓಯ್ ಅದನ್ನ ಪುಂಡಿಡು ಬಿಸಿ ಹೌದಾನೆ ಬೂರ್ನು ಗಡಿ ಗಡಿ ಹೂ ಆಟ ಸ್ಟುಡಿಯೋ ಪ್ರೋಗ್ರಾಮ್ ಕೋಡ ಕಸ ಹೊರಬೇಕು ಮೂರು ಅಲ್ಲಿಗ ಯಾವ ಪದಾರ್ಥ ಮುಕ್ಕಾಲ ಮಾರಿ ಬಿಟ್ಟು ಪದಾರ್ಥ ಮುಕ್ಕಾಲ ಹಾಕೊಂಡು ಅವು ಮಾರಿ ಬಿಡ್ತೀನಿ ಕೋರಿ ಅಕ್ಕ ವಿಶೇಷ ಬಡಾಪುನ ಆರು ಇನ್ನೇ ಸುರುಪೋಯ್ನ್ಯಾ అక్కనకల ఉన్న సత్తజీ 2 గంటೆ ఆడు నేను చాలా పట్టింది మరి బేట కొడి మనసు ఓలు ఉన్న సువరండి ನಾನು ಇಂಗ್ಲೆಂಡ್ ಬರ್ತಾರೆ మరి ನೀರು ಸ್ವೀಟ್ ಕೊರಿಯರ್ ಅಂತ ಸ್ವೀಟ್ ಅಣ್ಣ ಆರು ಮೇರ್ ಕೊತ್ತು ಜರ ನೀಲಡ ఉన్న ಆರು ಅಡೆಗೆ ಬರ್ತೀನಾ ಪದಾರ್ಥ ಮುಕ್ಕಾಲ ಹೋಗ್ತಾನೆ ರೆಸ್ಟ್ ಇಜ್ಜಿನಾನು ಇನಿ ಗಮ್ಮತ್ತು ಮಕ್ಕಳಿಗೆ ಉನಸ್ಸು ಮಕ್ಕಳ ದನಿ ಪೋತಿರ್ಗೆ ಉನಸ್ಸಿಗೆ ನನ್ನ ಮಕ್ಕಳು ಪಾರ ನಾಳೆ ಎತ್ತಿನ ತೊಟ್ಟೆಡು ಬರ್ತಾರೆ ಅಯ್ಯೋ ಕಡೆ ಬನ್ನಿ ಮಾರ ಅವು ದುಂಬಾಣ್ ಅಮ್ಮನ ಕಲ್ಪುರ ಪಾಯ್ಸೊಡಿತ್ತಿನ ಹೋಲಿಗೆಲ್ಲ ಅಂದು ಇತ್ತೆ ಬೊಚ್ಚಿಂದ ಆಯ್ತಾನೆ ಬಟ್ಟಲ್ಡೆ ಬಿಟ್ಕುರು ಬರ್ತೀನಿ ಹಾಂ ಅವು ಇತ್ತೆ ಉನಸ್ ಆಯ್ನ ಎನ್ನಲ್ಲ ಇತ್ತ ಆಯ್ನೆ ಉನಸ್ ಮಸ್ತ್ ದಿನ ಇಲ್ಲ ಕಾಪುಂಡು ಅಪ್ಸರಗ ಬರಂತೆ ಆತ ಕಲ್ಲ ಶೋಕ ಹಾಂ ಶೋಕಲ್ಲ ಯಾರು ಕೈಲ ಮೆಟೀರಿಯಲ್ ದಿಯೆ ಸ್ವಲ್ಪ ದಿನ ಒಂದು ಪೊಲ್ಲ ದಿನ ಅಂತ ಲೂಸ್ ಆಯ್ತು ಚಾ ಅವು ಕೆಲಸ ರೀ ಮೊನ್ನೆ ಪೊಲ್ಲ ಒಂದು ಮೆಜರ್ಮೆಂಟ್ ಹೋನಾಗ ಆ ಬಂಜಿ ಒಂಚೂರು ಗ್ಯಾಸ್ಟಿಕ್ ಬಾತಿತ್ತು ಇದು ಬಂಜಿ ಇಲ್ಲ ದಾದಾ ನೀ ಪಡ ಇತ್ತೆ ಗ್ಯಾಸ್ ಹೋತುಂಡು ಗ್ಯಾಸ್ ಅಂದು ಅವು ಮೊನ್ನೆ ಬಂಜಿ ರೊಕ್ಕ ಬಂದೈತಿ ಅವು ಫೋನ್
ಬೊಕ್ಕ ಗಾಳಿ ಬರ್ಸ ಎಂಚುಂಡು ಗಾಳಿ ಜೋರು ಬಸ್ ಇಂಚಿ ಇನ್ನು ಸೆಕೆ ಒಂದು ಇಂಚಿನ ಸೆಕೆ ಅಂದಿನಿ ಕರೆಂಟ್ ಗೊತ್ತ ಗೊತ್ತೈತಿ ಎಂಕು ಫೋನ್ ಬರ್ತಾನೆ ಅವು ಬೊಗ್ಗಿ ಅತ್ತ ಬೊಗ್ಗುರೆ ಅವು ಅಮ್ಮ ಆಯ್ತು ಅಮ್ಮೇರು ಆಯ್ಕು ಬೆಚ್ಚಾಪುಣವೇ ಹೊರ ಜೋರು ಮಂತಾನು ಒಂದು ಪೋದೈತೆ ಬೆರಿಡು ಜೆಪ್ಪು ಸೆಕ್ಕು ಅಲ್ಲೇ ಗಿಡಪ್ಪನ ಎಡ್ಡೆ ಅಶಿತ ಇದೇ ಬತ್ತನಲ್ಲ ಮಲ್ಲೇಜಿ ಅದೇ ಬತ್ತನ ಮಲ್ಲೇಜಿ ಅಂಚು ಪೋಯರ ಮಲ್ಲಿ ಮಾರೆ ಹೊರ ಪತ್ತನತೆ ಇಂಕ್ಲೇನ ಸಸಾರ ನಾನು ಸಸಾರ ಅಂಡೈಗ್ಲೆ ಕೋಡಿಗೆ ನೆಜ್ಜಿ ಪೋಪುಜ ಪೋ ಪಂಡಲ ಅಂಚಿಗಿಡ್ಲೆ ಮಾರ್ಗು ಹಾಯ್ ಗಾಯ್ಸ್ ಭಯ್ಯ ಒಂದು ಬರ್ತಾರೆ ಮುಚ್ಚಿ ಗಂಟೆ ಏನು ಮೊಂದೆಕ್ಕದು ಬತ್ತೆ ನೀರುಂಡು ಮೊನೆ ಸೊ ಇನಿ ಒಂಜಿ ಬೇತೆನೆ ಒಂಜಿ ನಾನು ಯೂಟ್ಯೂಬ್ ತುದು ಕಲ್ತದ್ದು ಮಂತದೆ ಅವು ಮೂಲಿತ್ತಿನ ಐಟಮ್ ತುದೆ ಮಂತಿನ ಸೊ ಐನ್ಲ ನಿಕ್ಲೆ ತೋಚಾಗ ಅಂದು ಎಂಚ ಆಂಡದು ನಿಕ್ಲೆ ಪಲ್ಲೆ ನಿಕ್ಲೆಗೆ ತೂನಾಗ ಎಂಚ ತೋಜು ಗೊತ್ತಜ್ಜಿ ದೇ ಒಂದು ಪೂರ ಇತ್ತುಂಡು ಒಂದು ದುಮ್ಮೊಂಜಿ ಡ್ರೀಮ್ ಕ್ಯಾಚರ್ದ ಐನ್ ಎಲ್ಲಿ ಉಂಡತೆ ಅವು ಪರ್ತು ಪಾಡ್ದು ಆಯ್ತಾ ಸುವಿನಿ ಅಂದೆತ್ತಿದಿತ್ತೆ ಖಾಲಿ ಸುವಿಲ ಬೊಕ್ಕ ಒಂದು ಬೀಡ್ಸ್ ಉಂಡತೆ ಐನ್ ದೆತ್ತಿದಿತ್ತೆ ಬೊಕ್ಕ ಒಂಜಿ ಗಿಫ್ಟ್ದ ಹಾರ್ಟ್ ಇಂಚ ಇತ್ತಿ ನಾವು ಕಟ್ಟಾತಿನ ತುಂಡಾತಿನ ಐಕ್ಯಾನ ಈ ರೆಡ್ ಕಲರ್ ಓಪಂಡ ಕೈಕ್ ನೂಲು ಉಂಡತೆ ಅವು ನಮ್ಮ ಸೇಲ್ ಮನ್ಪು ಅವು ಒಂದು ಬ್ಲ್ಯಾಕ್ ನೂಲ್ ಅವೇ ಕೈಕ್ ಕಟ್ಟುನ ಬ್ಲ್ಯಾಕ್ ನೂಲು ಉಂಡತೆ ಅವು ಬೊಕ್ಕ ಒಂದೊಂಜಿ ಬೀಡ್ಸ್ ಇತ್ತುಂಡು ಅಂಚ ಒಂದೊಂಜಿ ಮಂತಿನಿ ಎಂಚಾಂಡು ಒಂದೊಂಜಿ ಕಮೆಂಟ್ ಮನ್ಪುಡೆ ಒಂದು ಆ್ಯಕ್ಚುಲಿ ನೆಟ್ ಇಪ್ಪುನು ಮೇನಲ್ಲೇ ಒಂದು ಯಾನು ಯೂಟ್ಯೂಬ್ ತೂದು ಕಲ್ತದು ಮಂತೆ ಎಂಚಿ ಹೆಂಗೆ ಸರಿ ಬರ್ತದೆ ನಾನು ಡಿಸೈನ್ ನಿಖಿಲವ್ರ ತೂದು ಪನ್ನೆ ಕಮೆಂಟ್ ಮಾಡ್ಪುಡೆ ಶೋಕಂಡೆ ಆ್ಯಕ್ಚುಲಿ ಒಂದು ರೆಡ್ ಆಂಡ್ ಒಂದು ಬ್ಲ್ಯಾಕ್ ಆಂಡ್ ಒಂದು ಪಿಂಕ್ ಆಂಡ್ ಅನ್ಸದು ಮ್ಯಾಚಿಂಗ್ ಆಪುಜಿ ಇಜಿಂಡ ಒಂದು ಪಿಂಕ್ ಆಂಡ ಒಂದು ಉಲಾಯ್ದ ವೈಟ್ ಆಂಡ ಬೊಕ್ಕ ಇಂಚ ಫೆದರ್ ಬತ್ತಂಡ ಶೋಕ್ ಬರ್ತದೆ ತೂಕ ನನ್ನವರ ಮೆಟೀರಿಯಲ್ ತೂಯೆ ಮೀಶೋಗು ಡ್ರೀಮ್ ಕ್ಯಾಚರ್ದ ಮೆಟೀರಿಯಲ್ ಉಂಡು ರೇಟ್ ಉಂಡು 200 ಮುಟ್ಟ ಉಂಡು ಶೋಕೊಂಡದೆ ಇಂಚ ಕಾಜಿ ಇಡ್ಲ ಮನ್ಪೊಲಿ ನಮ್ಮನ ಕಾಜಿ ಕನವಡು ಒಂದು ಮಂಡೇಡ್ ಅಂಡ ಕಾಜಿ ಕನಾರೆ ನೆನ್ಪೆ ಇಜ್ಜೆ ಅದಕ್ಕೋಸ್ಕರ ನೆಟ್ ಮಂತೀನಿ ಫಸ್ಟ್ ವರ ಎನ್ನ ಕಾಜಿಟ್ಟು ನಾನು ಪ್ರಾಕ್ಟೀಸ್ ಮಂತಿದ್ದೆ ಅವು ಗೋಲ್ಡ್ ಕಲರ್ದ ದಪ್ಪದ ಕಾಜಿ ಅವು ದಪ್ಪ ಉಂಡತೆ ತೆಲುಗು ಕಾಜಿ ಬರೋಡ ಐಕೊಂದಕ್ಕೆ ಇಂಚ ಕಾಜಿ ರೌಂಡ್ ದಿಯರೆ ಫಿಟ್ ಶೋಕಂಡೆ ಒಂದು ಪೂರ ಇತ್ತಂಡು ಗೈಸ್ ಒಂದು ಫೆದರ್ ಒಂದು ಪೂರ ಇತ್ತು ಅಂಚ ಒಂಜಿ ಪೊಕ್ಕಡೆ ಚಿಂಡಲ್ಲ ಮಂತೀನಿ ಇಂಕ ಈಚೆ ಪೂರ ಮನ್ಪುನ ಪೂರ ಪಂಡ ಒಂದು ದಾದನ ಒಂಜಿ ಖುಷಿ ತಿಕ್ಕೊಂಡಾಯ್ತು ದಾದೊಂದು ಗೊತ್ತಿಂಡೆ ಒಂಜಿ ತೂದು ಮನ್ಪುನ ಎಲೆಯ್ಯ ಒಂಜಿ ಉಂಡು ಅವಲೆ ಗೋಡೆ ಎಣ್ಣೆ ತಾಡೋನು ಏತಿ ಖುಷಿ ಕೋಡೆ ಐಕಿತ್ತೇರು ₹100 ಕೊರ್ಪರ ಅಂತ ಕೇಂಡೇರು ಶಿವಾಜಿಲ ಹನುಮಂತನಲ್ಲ ಉಂಡತೆ ಡ್ರಾಯಿಂಗ್ ಮಂದಿನ ಅಲ್ಲೆಲ್ಲ ಮಿತ್ತುಂಡು ಐಕ್ ದನಿ ಪಂಡೇರು ಬೊಡ್ಚಿ ಕೊರ್ಪುನ ಬೊಡ್ಚಿ ₹100 ಕಮ್ಮಿ ಆಯ್ತ ನಮ್ಮ ಬಂಗಬತ್ತದ ಮಂದಿ ಜನ ಅಂಚ ಇಲ್ಲಿ ಕೊಡ್ತುಜಿ ಕೊಡೆ ಸ್ಟೂಡೆಂಟ್ ನಕಲಿ ಇತ್ತೇರು ಕಸ್ಟಮರ್ ಅದು ಕೊಡ್ತೀರ ₹100 ಐಟ್ ಗಮ್ಮತ್ತು ಡಿಸೈನ್ ಮನ್ಪೊಲಿ ಡ್ರೀಮ್ ಕ್ಯಾಚರ್ ಅವು ಕಲ್ಪರ ಬಂಗುಂಡು ಇನ್ನೊಂದು ಸುಲಭದ ಬೇಸಿಕ್ ಅಂಚ ಮಂತದ ಪಕ್ಕ ಕಲ್ಪರ ಒಂದು ಮೇನ್ ಇಪ್ಪುಂಡು ಆಯ್ತಾ ನಮ್ಮನ ಶಾಪ್ ಉಡಿತ ಇಜ್ಜಿ ಪೂರ ಖಾಲಿ ಆತನು ಒಂಜಿ ಉಂಡು ಎಲ್ಲಿಯ ಒಂದು ಯಾನ್ ಮಂದಿನ ಹತ್ತು ಒಂದು ಇಂಚನ ಕಂಡ ಸೇಲಕ್ಕೆ ಬೈದಿನ ಅಂಚ ಗೈಸ್ ಅಂಚ ಗಂಟೆ 3:15 ಇನಿ ಒಂಜಿ ವೀಡಿಯೋ ಅಪ್ಲೋಡ್ ಮಂತೆ ನಾನು ಈಗ ತಮ್ಮನೇಲ್ ಮನ್ಪೋಡು ವೀಡಿಯೋ ಎಡಿಟ್ ಮನ್ಪುನಿ ನಾನು ಕಾಂಡೆ ಹಿಡ್ದು ಒಂಜಿ 16 ಗಂಟೆ ಮುಟ್ಟ ಆಯ್ತವಲ್ಲ ಮನ್ಪುವೆ ಬೊಕ್ಕ ಇನ್ನು ಅಪ್ಲೋಡ್ ಮನ್ಪುನ ಮಧ್ಯಾಹ್ನ ಬೊಕ್ಕ ಉನಸಾಯಿ ಬೊಕ್ಕ ಅಪ್ಲೋಡ್ ಮನ್ಪುನಿ ಬೊಕ್ಕ ಅಪ್ಲೋಡ್ ಆಯ್ ಬೊಕ್ಕ ಈಗ ತಮ್ಮನೇಲ್ ಮನ್ಪುನಿ ಬೊಕ್ಕ ಬಯ್ಯನಗಾಯಿ ಪಬ್ಲಿಕ್ ಮನ್ಪುನು ಅಂಚ ನಾನು ಬಯ್ಯನ ತಿಕ್ಕಗ ಇನಿ ದೊಂಬುಂಡು ಅಂಡ ಬರ್ಸ ಎಕಡೆ ಬರ್ಸ ಆತು ಜೋರು ಹೊರ ಬರ್ಸ ಹಾಕೊಂಡು ಹೊರ ದೊಂಬುಂಡು ಅಂಚ ಗೈಸ್ ಬಯ್ಯ ತಿಕ್ಕುವೆ
ಬೊಕ್ಕ ಗಮ್ಮತ್ ಜನ ಇಂಕ್ ಮೈಕ್ದ ಬಗ್ಗೆ ಕೇಂಡಾರು ಇರ್ನ ಓ ಮೈಕ್ ಇರ್ನ ಆಂಡ್ರಾಯ್ಡ್ ಮೊಬೈಲ್ ಅತ್ತೆ ಎಂಚ ಕನೆಕ್ಟ್ ಆಪುನು ಎಂಚ ಯೂಸ್ ಮನ್ಪುನು ಒಂದು ಯಾನ್ ಮೈಕ್ ದೆತ್ತೊಂದಿ ನಿಂದೆ ಮ್ಯಾಕ್ ಅಂದ್ ತೋಜುಂಡೆ MAK ಮ್ಯಾಕ್ ಅಂದ್ ಮೈಕ್ ಒಂದು ಎಂಕ ಅಣ್ಣೆ ಕಡಪುಡ್ದಿನ ಸಂತನ್ನೆ ನಿಕ್ಲೆ ಗೊತ್ತಿಪ್ಪುದು ಪೂರ ಏರ್ ಕಂಟಿನ್ಯೂ ಲಾಗ್ ತಗೊಂದುಲ್ಲಾರ ಆರೆ ಎಂಕ ಕಡಪುಡ್ದಿನಿ ಒಂದು ಫ್ಲಿಪ್ಕಾರ್ಟ್ ತಿಕ್ಕೊಂಡು ನಿಕ್ಲೆಗ್ ಏನ್ ದೆತ್ತೊಂದಿನ ಒಂದು ಸಿಂಗಲ್ ಪೀಸ್ ಒಂದು ಅಡಾಪ್ಟ್ರು ಒಂದು ಮೊಬೈಲ್ ತಿಕ್ಕವನ ಒಂದು ಮೈಕ್ ಒಂದು ಎಂಚ ಪಂಡ ಒಂದು ಆಂಡ್ರಾಯ್ಡ್ ಮೊಬೈಲ್ಗೆ ಬೊಕ್ಕ ಕೇಂದರ್ ನಿಕಲ್ ಆಂಡ್ರಾಯ್ಡ್ ಮೊಬೈಲ್ಗೆ ನಿಕಲ್ ನನ್ನ ಕನೆಕ್ಟ್ ಮನ್ಪೋಲಿ ನಿಕಲ್ನ ಮೊಬೈಲ್ಗೆ ಕನೆಕ್ಟ್ ಆಂಡ ಬೆಸ್ಟ್ ಇಜಿಂದ ಆಂಡ್ರಾಯ್ಡ್ ಮೊಬೈಲ್ಗೆ ನಾನು ಕನೆಕ್ಟ್ ಮನ್ಪೋಡ ಅಂಡ ಈ ಇತ್ತದ ಮೊಬೈಲ್ ಪೂರ ತಾಗುಂಡು ಆಂಡ್ರಾಯ್ಡ್ಗ್ಲ ಇತ್ತದ ಮೊಬೈಲ್ಗೆ ಸಪೋರ್ಟ್ ಆಪುಂಡು ಓರ ತೂಲೆ ನಿಕಲ್ನ ಮೊಬೈಲ್ ಅಪ್ಡೇಟ್ ಕೇಂದ್ರ ಇಜ್ಜ ಅಂದ್ ಅಪ್ಡೇಟ್ ಕೇಂದಿತ್ತಂಡ ಅಪ್ಡೇಟ್ ಕೊರ್ಲೆ ಎನ್ನ ಒಂದು ಅಪ್ಡೇಟ್ ಕೊಡ್ದಾಯ್ ಬೊಕ್ಕ ಎನ್ನ ನಾರ್ಮಲ್ ಕ್ಯಾಮರಾಗ್ಲ ಒಂದು ಮೈಕ್ ವರ್ಕ್ ಆಪು ಇತ್ತ ನನ್ನ ತಿಕ್ಕದಾಯ್ ಬೊಕ್ಕ ನಿಕಲ್ನ ಮೊಬೈಲ್ಡ್ ಸೆಟ್ಟಿಂಗ್ OTG ಆಪ್ಷನ್ ಇಪ್ಪುಂಡು ಐನ್ ಆನ್ ಮನ್ಪೋಡು ಯಾನಿತ್ತೆ ಆನ್ ಮನ್ಪೋಯ್ ಬೊಕ್ಕ ತಿಕ್ಕ ನಡುಟು ಯಾನ್ ಅಪ್ಸರ ಬತ್ತೆ ಯಾನ್ ಮೈಕ್ದ ಬಗ್ಗೆ ಪನೊಂತೆ ಹೂದೇವರು ಅನ್ನೆ ಪೂಜೆ ಪೋದು ಪೂ ಕಂತೇರು ఒక ತೊಟ್ಟೆಡು ಪತ ಎಲ್ಲ ಬಂಡೆ ಪರ್ದು ಕಂತೇರು ಅಕ್ಕ ಗಮ್ಮತ್ತ ತಾತ ಕಂತಾರು ಅಲ್ಲಿ ಅಂದ ಅರ್ ಭಟ್ರ ಜೈನರಿಗೆ ಭಟ್ರ ನಾನು ಚೌನ ಸೋಕಿತ್ತಂಡ ಅವು ಬಲ್ತ ಮಾರ್ಕತ್ತ ಗೊತ್ತು ದಾದೆತ್ತಲೆ ಪಲ್ಲೆ ಈಗ ದಾದ ಹೊರ ತಿಂದಾರೆ ನಾನು ಉಪ್ಪಾಡು ಉಪ್ಪು ತಿಂತಿಜಿ ಬಾರದಿರ ತಿಂತಿಜಿ ಹಾ ಪಲ್ಲೆ ಅದು ಬೊಕ್ಕ ಪೈನಾಪಲ್ ಕಸಿ ಬೊಕ್ಕ ಮನಲಿಲ್ಲ ಕಡ್ಲೆಲ್ಲ ಬೀಜೆಲ್ಲ ಬಟನ್ ಇಲ್ಲ ನುಪ್ಪು ಸಾರು ಪಾಯಸ ಗೋಧಿ ಪಾಯಸ ಇದು ఒక ಚಪಾತಿ ಸುರುಕಿತ್ತು ಚಪಾತಿಗೆ ಕರ್ಮ ఒక ಪಲಾವ್ ಕುರ್ಮಾವು ఒక ಪಲಾವ್ಲ ಕಚ್ಚಮರಿಲ್ಲ ನುಪ್ಪುಲ ಗಜಪುಲ ಓಲಿಗೆ ತುಪ್ಪ ಸುರುಕು ಸ್ಟಾರ್ಟಿಂಗ್ మీరు పూర ఉల్ట పడుతున్నారు అయితే బంజిడచ్చనాది ఉల్ట సుల్ట అవి బెరకే అవి కాకనే బెటర్ పోడి ಜಿಗು ಜದ ಅಪ್ಪಳ ಇತ್ತು ಎಂಚ ಪೂರ ತಿಂದರ ಅದು ಚುಚುರ ಆಗಿದ್ದೆ ತೊಂದು ಅದ ಇಜಿನಲ್ಲ ಆಟ ಬಗ್ಗೆ ತಿನ್ನೋದು ಇಜ್ಜಬ ಸರಿ ಸರಿ ತಿಂದು ಬರ್ತೀರಿ ಇತ್ತೆ ಮೂಲು ಲಕ್ಕರೆ ತಿರುಜಿಗೆ ಸರಿ ತಿಂದು ಬರ್ತದೆ ದನಿಕಲ್ ದೂರ ಹಾ ಜೀರ್ಣ ನುಪ್ಪು ಕೊಜಪ್ಪು ಬಂಡೇರು ಗೋವಾ ಬಿರಿಯಾನಿ ಲೋಟೆ ಬೊಕ್ಕ ನೀರು ಬೊಕ್ಕದಲ್ಲ ಬಿಡ್ತಾರ ಪುಚ್ಚೆಲ್ಲ ಇತ್ತಲ್ಲ ಏನೋರು ಅಪ್ಸರ ಬೋದು ಬತ್ತನ್ನೆ ಪರ್ದಕ್ಕೆ ಕೊರಿಯರ್ ತುಯ್ಯರತ್ತೆ ಐತೆ ಮೈಕದ ಬಗ್ಗೆ ಕಂಟಿನ್ಯೂ ಮಾಡ್ತೀವ ಅವು ಬೊಕ್ಕ ಮೈಕ್ ನಿತ್ತೆಯನ್ ಉಳ್ದಿಯ ಮರಿ ಮೈಕ್ ಮಕ್ಕಳ ಬತ್ತೆ ಬಂಡೆ ಒಲ್ಪನದಿ ಏನೆತ್ತಲ ಇಜ್ಜಿ ಮೈಕ್ನ ಒಂದು OTG ತಿಕ್ಕಕ್ಕೆ ಪುಣತೆ ನೆನ್ನೆ ತಿಕ್ಕವಡು ಫಸ್ಟಿಗೆ ನೆನ್ನೆ ತಿಕ್ಕದು OTG ಆಪ್ಷನ್ ಆನ್ ಮಾಡ್ಕೊಡು OTG ಆಪ್ಷನ್ ಒಂದ ಪೊರ್ತುಕ್ಕೆ ಏನೊಂದು ಇಪ್ಪಂದ OTG ತಿಕ್ಕದ ಬೊಕ್ಕ ನಮ್ಮ ಮೈಕ್ ಆನ್ ಮಾಡ್ಕೊಡು ಬೊಕ್ಕ ನಮ್ಮನ ವಾಯ್ಸ್ ರೆಕಾರ್ಡ್ ಆಪು ಒಂಜಿ ವೇಳೆ ರೆಕಾರ್ಡ್ ಆಯ್ಚಿಲ್ಲ ಏರ್ಲ ಫಸ್ಟ್ ಟೈಮ್ ತಿಕ್ಕ ಒಂದುಲ್ಲಾರಿಂದ ಸೆಟ್ಟಿಂಗ್ ಪೋಡು ನೆಟ್ ಓಪನ್ ಕ್ಯಾಮರಾ ಆ್ಯಪ್ ಸೆಟ್ಟಿಂಗ್ ಪೋದು ಐಟ್
ವಾಯ್ಸ್ ಆಡಿಯೋ ಒಂದುಂಡು, ಆಡಿಯೋ ಸೋರ್ಸ್ ಒಂದುಂಡು. ಐಟ್ ನಿಕಲ್ನ ಓಪನ್ ಕ್ಯಾಮರಾ ಒಂದು ಇಪ್ಪುಂಡು ಕ್ಲಿಕ್ ಐತ ತಿರ್ತದ ಮೈಕ್ರೋಫೋನ್ ಒಂದು ಇಪ್ಪುಂಡು. ಐಕ್ ಕ್ಲಿಕ್ ಮನ್ಪೋಡು, ಐಕ್ ಕ್ಲಿಕ್ ಮಂತದ ಕೂಡ ಬ್ಯಾಕ್ ಪತ್ತದ ಕೂಡ ರೆಕಾರ್ಡ್ ಮನ್ಪುಲೆ ಅಪಾಗ ವಾಯ್ಸ್ ಬರ್ಪುಂಡು ನೆಟ್ ಓಪನ್ ಆ್ಯಪ್ಡು. ಬೊಕ ಒಂದು ಮ್ಯಾಕ್ ದಕಲ್ನ ಫ್ಲಿಪ್ಕಾರ್ಟ್ ಡಿ ಅಂದೆ ತೊಂದುನ ಯಾಂದೆತೊಂದು ಅಂಡೆ ಇಂಕ್ ಕಡಪುರ್ದುನ ಎಂಕ್ 700 ತಿಕ್ಕುದುಂಡು ಒಂದು ಅಪಗ ಆಫರ್ ಇತ್ತುಂಡು. ಇತ್ತೆ ಸಿಂಗಲ್ ಮೈಕ್ ಎಂಕ್ ಫ್ಲಿಪ್ಕಾರ್ಟ್ ತೋಜೊಂದಿಜ್ಜಿ ಯಾನೊಂಜಿ ಲಿಂಕ್ ಪಾಡ್ವೆ ನಿಕ್ಲೆಗ್. ಆ ಲಿಂಕ್ ತೂಲೆ ಆ ಲಿಂಕ್ ಡೈಜಿಂಡ ಬೇತೆ ಓಲ ನಿಕ್ಲೆ ಪರ್ಚೇಸ್ ಮನ್ಪರೆತ್ತಿನ ಮ್ಯಾಕ್ ದಕಲ್ನಾನೆ ಪರ್ಚೇಸ್ ಮನ್ಪುಲೆ ಎಡ್ಡೆ ಬರ್ಪುಂಡು. ಅಂಚ ತೂಕ ಯಾನ್ ಸಿಂಗಲ್ ಮೈಕ್ ದ ಲಿಂಕ್ ತಿಕ್ಕುನ ಅಂತೂಪೆ ಇತ್ತಂಡ ಐನೆ ಪಾಡ್ವೆ. ಇಜಿಂಡ ಡಬಲ್ ಮೈಕ್ ಎಡ್ಡೆ ಆಕ್ಚುಲಿ ಒಂಜಿ ನಮ್ಮ ತಿಕ್ಕ ಒಂದು ಒಂಜಿ ನಮ್ಮನ ಬರಿಟಿಯರ್ ಉಲ್ಲೆರ್ ಅಕಲ್ ತಿಕ್ಕ ಒಂದು. ಡಬಲ್ ಮೈಕ್ 1000 ಉಂಡು, ಸಿಂಗಲ್ 700 ಕೊರ್ಪುನೈಕ್, ಡಬಲ್ ಮೈಕ್ 1000 ದೆತೊಂಡನೆ ಬೆಸ್ಟ್ ಅದೇ ಅಂಚ. ಸೊ ಯಾನ್ ಡಬಲ್ ಮೈಕ್ ದ ಲಿಂಕ್ ತಿಕ್ಕಂಡ ಪಾಡ್ವೆ ನಿಕಲ್ ತೂಲೆ ಅಂಚ ಮೈಕ್ ಒಂಜಿ ಕ್ಲಿಯರ್ ಆಂಡತೆ ಗೈಸ್. ನಿಕಲ್ ಕೇನೊಂತಾರ ಸುಮಾರು ಜನ ಮೆಸೇಜ್ ಪಾಡ್ಯಾರು ನೆಟ್ ಕಮೆಂಟ್ ಪಾಡ್ದಾರ ಅಂಚ ಪನ್ಯ ಮ್ಯಾಕ್ ದಕಲ್ನ ಮೈಕ್ ನನ್ನ ಬೊಕ್ಕ ದಿಕ್ಕಗ ಪಡ್ದು ಕೊಡ್ತೇನೆ ಅನ್ನೆ ಪಡ್ದು ತಿನ್ನೋದು ಔಷಧ ಕೊರೋಡು ಕೊಡ್ತುಚಿ ಬೈದಿಲ್ಲಡೆ ಬತ್ತದು ಐತೆ ನುಪ್ಪು ದೀತೆ ಕೊಕ್ಕರಡೆ ನನ್ನ ಸಿಟಿ ಆವೋಡು ಇಲ್ಲಿ ಮಾಮಿಗೂ ಅಂತ ಪುಸ್ತಕ ತೈಜಿಗೆ ಬರ್ರೆ ಬೇಲೆ ಉದ್ದನ ಇರ್ತಾರೆ ಆಟತನ ಬೇಲೆ ಇತ್ತನೆಂದು ಪಂಡಿರು ಅಂಚ ಅಂಚ ಉಂಡು ನಾಯಿಗೂ ಉಂಡು ಒಲ್ಲ ಅನ್ನೆ ಬತ್ತದ ಒಂಚೂರು ಆವಡತ್ತೆ ಆಯ್ತು ನಿಮ್ಮ ಅವು ಮಾಮಿನ ಅಂತ ಇಂಬೆ ಗೊರೋರ ಗೊಬ್ಬು ಏನೊಟ್ಟಿಗೂ ಬೊಕ್ಕ ಚುರೊನ್ನೆ ನಾನು ಮುಟ್ಟುನು ಕುಡಾಯ್ದ ನಾನು ಎನ್ನೊಟ್ಟು ಗೊಬ್ಬು ಸಿಗುದಿಲ್ಲ ಆಟನು ಟಾಮಿಗೆ ನಾನು ಮುಟ್ಟುನು ಕುಡಾಯ್ದ ತುಪ್ಪು ಬಲ ಈಡು ಬಲ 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 ನಾ ಗೊಬ್ಬುನ ಗಲಾಟೆ ಅನ್ಪುನ ದಾದಂದೆ ಅಂದ ಜಾಸ್ತಿ ಅಂಚ ಕುಕ್ಕರ್ ಸಿಟಿ ಆಡಿ ಒಕ್ಕ ಪೋಪಿನಿ ಬರ್ಸ ಬಯ್ಯನ ಬರ್ಸ ಎಕಡಿತ್ತು ಚಿಕಾಂಡ ಇನ್ನೊಂತ ಬೊಲ್ಕಿರಿತ್ತರು ಅಂತ ಬರ್ಸ ಇರ್ತಾರೆ ಅಂಚ ಗೈಸ್ ನಾನು ಏನಿತ್ತ ವೀಡಿಯೋ ಇಡೀಗೆ ಎಂಡ್ ಮಂತದಿಲ್ಲ ಏನು ಮಕ್ಳಿಗೆ ಇಷ್ಟ ಉಂಡೆನ ಇಷ್ಟ ಒಂದು ಲೈಕ್ ಮಂತ್ಲೆ ಶೇರ್ ಮಂತ್ಲೆ ಕಮೆಂಟ್ ಮಂತ್ಲೆ ಅಂಚನೆ ಏರ್ಪುರ ನನ್ನ ಚಾನಲ್ನೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿದ್ದಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತ್ಲೆ ಬಾಯ್.